ಮಲ್ಲಿಗಕ್ಕ ರಾಗಿ ಮುದ್ದೆ ಬಂತಂದ್ರೆ ಅದು ಪಿರ ಬಲಿಪಾಟಿಗೆ ಅಲ್ಲ. ಅಲ್ಲ ಈ ಮುಂದೆ ಅವ ಮತ್ತೆ ಮಂತ್ರ ಅದಕ್ಕೆ ಕೊಡಲ್ದುಲೆ ಪಿಟ್ಟರ್. ಹಾಯ್ ಮಾತರಿಗ್ಲ ನಮಸ್ತೆ. ಸೊ ಮಂತ್ರಾಲಗ್ ಪೋದಾಯ್ ಬೊಕ್ಕದ ಬ್ಲಾಗ್ ಒಂದು ಬೊಲ್ಪುಗ್ ಬೈದೆ ಅಂಕಲೆ. ಸೊ ಇತ್ತೆ ಕತ್ತಲೆಗೆ ಬ್ಲಾಗ್ ಮಂತದಲ್ಲ ಆಫ್ಟರ್ ಟೆಂಪಲ್ ವಿಸಿಟ್ ಆಯ್ ಬೊಕ್ಕ. ಸೊ ಇತ್ತೆ ಮಮತಕ್ಕನ ಜಸ್ಟ್ ಒಂದು ಎಲ್ಲಿಯ ಮಟ್ಟದ ಪಾರ್ಟಿ ಉಂಡು. ಇಂಚನೆ ಪಂಡ ನಮ್ಮನೆ ಸೇರ್ ನಮ್ಮನೆ ಟ್ರಿಪ್ ಗೇರ್ ಮಾತ್ರ ಪೋತಾರೆ ಅಕ್ಲೆ ಮಾತ್ರ. ಸೊ ಅಂಚ ಅದಡೆ ಪೋಂದುಲ್ಲ ಒಂಜಾತಿ ಗೇಮ್ಸ್ ಮಾತ ಉಂಡಿಗೆ ಕುತ್ತುಜಿ ಇಂಚಿನ ಮಾತ ಮಾತ ಪಂದ್. ಸೊ ಏರ್ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಜರ ರೆಡ್ಡಿ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೆ. ಬ್ಲಾಗ್ ಶುರು ಮನ್ಪುಗ. ಬ್ಲಾಗ್ ಸ್ಟಾರ್ಟ್ ಮಾಡಿ ಪ್ರತಿ ಸಲ ಪಂಪೆಗ್ಲಿಲ್ಲ ನಮ್ಮ ಮನ್ಪು ನಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಶಾಪ್ ಒಂದು ಡ್ಯಾಂಡ್ರಫ್, ಲಾಂಗ್ ಹೇರ್, ತಿಕ್ಕೆ ಬ್ಲಾಕ್ ಹೇರ್, ಶೈನ್ ಮಾತೆಗೆ ಹೆಲ್ಪ್ ಅಪ್ ನಿಕ್ಲಿಕ್ಲ ಬೋನಂತಿಂದ ಡಿಸ್ಕ್ರಿಪ್ಷನ್ ಫೋನ್ ಮಾಡು, ವಾಟ್ಸಪ್ ಹಾಯ್ ಬಂದು ಮೆಸೇಜ್ ಮಾಡಲಿ, ನಿಕ್ಲೆ ಮಾತಾ ಡೀಟೇಲ್ಸ್ ಬರ್ಪುಂಡು. ಸದ್ಯಕ್ಕೆ ತಪ್ಪಿದ್ದಾಡಿ ಆಮೇಲೆ ಲಚ್ಚೊಂಚೂರು ಬುಲ್ತೊಂದು ಕಿರಿಕಿರಿ ಮಂತೊಂದುಲ್ಲ ಫೋನ್ ನಾನು ಅವಸ್ಥೇನೆ. ಚಿ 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 ಬಲ ಪೋಯ್ ಬೇರೆ ಬಾರ್ ಪೂಜಾರಿಗೆ ಬೇರೆಗೆ ದಾಲ ತೀರುಜಿಗೆ ಅಂತ ಅದು ಬರೋದಿಜ್ಜೇರು ಬಚ್ಚಿದೋಣು. ಮಲ್ಲಿಗಕ್ಕ ರಾಗಿ ಮುದ್ದೆ ಬಂತಂದ್ರೆ ಅದು ಪಿರ ಬಲಿಪಾಟಿಗೆ ಅಲ್ಲ. ಅದು ರಾಗಿ ಮುದ್ದೆ ಕರಚಿಡು, ಅದು ರಾಗಿ ಮುದ್ದೆ ಕರಚಿಡು. ಇನ್ನೇ ಸ್ಪೆಷಲ್ ಕೋರಿ ಸಾರು. ಕೋರಿ ಪುಳಿ ಮುಂಚಿ. ಹೌದಲ್ಲ, ಪುಳಿ ಮುಂಚಿ. ಮಮತಕ್ಕನ ಕೋಳಿ ಪುಳಿ ಮುಂಚಿ ಬಾರಿ ಫೇಮಸ್. ಅವನುಂಡು ನನಗೆ ತೊರ್ತುಗು ಬಲ ಸೆರುತ್ತುಜಿ ಮಾತೇರ್ನಲ್ಲ ಅಂದ ಬೇರೆ ಸೀರಿಯಲ್ ದಾರ ದಾದೆ ಪಲ್ಲೆ ಪಲ್ಲೆ ಮುಲ್ಪೊರಿಲ್ಲೆ ಬಾಸ್ ಇಜ್ಜೇರು. ಆ ಮುಲ್ಪೊಲ್ಲೇರು ಕೋಡೆ ವ್ಲಾಗ್ ಕಮ್ಮಿ ಅರ್ ಬರ್ತೀನಿ ಆಂಬಲ್ ಸೂಟೆ. ಅಲ್ಲ ಆವಲಿ ಮಾರೆ ದಾದಾ. ಅಲ್ಲಿ ಬಂಡೆ ವಿಡಿಯೋ ಪಂಗೆ. ಆಯ್ ಮುನ್ನಿ ಎಸ್ಕೇಪ ನಿನ್ನ ಮಗ್ಗೆ ಉಳ್ಳೆ ಚೇಚನ ಮಲ್ಲಿಗಕ್ಕನ ಮಗ್ಗೆ ಇಲ್ಲ ಆಯ್ ಮಣಿ ಪೂಜೆ. ಅಂಡ್ ಅದಾಲ ಆಪುಜಿ ಈ ಎಂಚಿನ ಕೋಡೆ ಜನದ ಇದಾನೆ ಕೋಡೆ ವೈದ್ಯ. ಈ ಮುಂದೆ ಅವ ಮತ್ತೆ ಮಾತ್ರ ಅದಕ್ಕೆ ಕೊಡಲ್ದುಲೆ ಪಿಟ್ಟರ್ ಆಗಿ ಮುದ್ದೆ ಬಲೆ ಉಂಟಾ. ಮಮತಕ್ಕನ ಪುಳಿ ಮುಂಚಿ ಪಚ್ಚು ದಾದ ಮನ್ಯ ಮನ್ಯತ್ತ ಮಗ ರಾಗಿ ಮುದ್ದೆ. ಆಯ್ತು ಅಟ್ಟಾಯ ಲಾಗ್. ಆ ಬಲೆ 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 ಬೇಗಲೆ ಒರಿ ಒರಿ ಬಲೆ ಅಲ್ಲ ಕಿನ್ನಿ ಬತ್ತೆತ್ತ ರಾತೆ ಮಗ. ಸಾಂಬಾರ್ ಸಾರು ಉಂಡಾ? ಬೇರೆ ರೇಟ್ ತಿನ್ಪೇರು ನಿಂತೆ ಗೊತ್ತಾಗು. ಲಚ್ಚಲ್ಪ ಪೋಚ್ ಅಂಚಿ ಪೋಚಿ ಜಾರುಂಡು ಅಲ್ಲೇ ಬಾರಿ ಖುಷಿ ಮತ್ತ ಹೌಸಿ ಹೌಸಿ ಗೊಬ್ಬೊಂದುಲ್ಲ. ಇಂದ ಕಾಸು.